ಎಂಚುಲ್ಲರು ಹುಷಾರಿಲ್ಲ ಅಂದಿನ ಲೆಂಕ್ಲ ಮಸ್ತ್ ಹುಷಾರಿಲ್ಲ ಚಾಂಡೆ ದಾದ ತಿಂಡಿನಿ ಇದೆಂತ ಶೋಕದ ಬುಲಿಕಿರಿ ತುಲಿ ಆಯ್ಕದ ಬುಲಿಕಿರಿ ಮಸ್ತ್ ಖುಷಿ ಅಂದ ಪೂರ ಕುಂಟು ಪೂರ ನುಂಗರಣೆಗೆ ಏನೊಂದಿಜ್ಜಿ ನೀ ಬೊಲ್ಕಿರಿ ತೂನಾಗ ಮಸ್ತ್ ಖುಷಿ ಅಂಡು ಅಂಚೆ ಎಲ್ಲ ನಾಗರ ಪಂಚಮಿ ಗಮ್ಮತ್ತ ನಿಕ್ಲು ಉರುಡು ದಾದ ಪೂರ ಗಮ್ಮತ್ತಂದು ಕಮ್ಯುನಿಟಿ ತೆರಿಪಲೆ ಅಂಚೆ ನಂಜಿ ಲೈಕ್ ಕೊರ್ಪುನ ಮರಪ್ಪು వచ్చి ನಿಕ್ಲು ಹೊಸ ಹೊಸ ರೆಸಿಪಿ ಪಣ್ಣಕ ನಿಕ್ಲು ಏತು ಜನ ತೂಯರ ಆತು ಜನ ನಿಕ್ಲು ಲೈಕ್ ಮಲ್ಪಡು ಅಂಚದು ಹೆಚ್ಚು ಶೇರ್ ಮಲ್ಪಲೆ ಮಾಂತೆರೆಗ್ಲ ಮನೆ ಮದ್ದಾಡು ರೆಸಿಪಿ ಆಡು ಒಂದು ಗೊತ್ತಿ ಜನ ವಸ್ತು ಟ್ರೈ ಮಲ್ತಾನ ಹೊಸ ರೆಸಿಪಿ ಆಂಡ ಪುಕ್ಕರ ಶೇರ್ ಮಲ್ಪಲೆ ಅಕ್ಲೆಗ್ಲ ಮಸ್ತ್ ಈಸಿ ಆಪುಂಡು ಪೂಂಬೆದಲ ಪಾಡ್ದತೆ ಮಸ್ತ್ ಎಡ್ಡವು ಕಣ್ಣೀರು ಜೋಕ್ಲೆಗ್ ಇಷ್ಟ ಲೈಕ್ ಕರ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ತೂಪ್ನಲ್ಲಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಲ ಸ್ಕಿಪ್ ಮಲ್ಪುಚ್ಚಿ ಪಣ್ಣಿ ವೀಡಿಯೋ ಪೂರ ತೂನ್ವಲಿ ಇನ್ನು ದಾದ ರೆಸಿಪಿ ಗೊತ್ತುಂಡೆ ಕೆಂಬುಡೆದ ಸ್ವೀಟ್ ಮಲ್ಪು ಗೊಂಜಿ ದಾದ ಪೂರ ದೆತ್ತೊಂದು ತೂನ್ ಬರಕ ಮಸ್ತ್ ಎಡ್ಡ ಹಾಕೊಂಡು ಸ್ವೀಟ್ ಟ್ರೈ ಮಲ್ಪಂದಾಗ ಟ್ರೈ ಮಲ್ಪದವರ ತುಲೆ ಎನ್ನ ಪುಚ್ಚೆ ಮುಳ್ಳು ಜೀದೋರು ತುಲೆ ಅಲ್ಲಿ ತೊಜಕೋಬೇನು ಇಷ್ಟ ಲೈಕ್ ಮಲ್ಪಲಿ ಎನ್ನ ಸ್ವೀಟ್ ಇಷ್ಟ ಅಂಡ ಎನ್ನ ಪುಚ್ಚೆ ತುಲಿ ಅಲ್ಲಿ ಜಪ್ಪರ ಕುರ್ಚಿ ಸೋಪನೆ ಆವಡು ತುಲಿ ಇಜ್ಜಿಂದ ಸ್ಕೂಟಿ ಇಡ್ಬೋದು ಜಪ್ಪೋಲು ಸ್ಕೂಟಿ ಇಜ್ಜಿನ ಚಾರಡು ತುಲಿ ಏತು ಪೊರ್ಲು ಜೈದೋಲು ಒಂದು ಇನಿ ಕೆಂಬುಡೆದ ಸ್ವೀಟ್ ಮಲ್ಪುಗ ಒಂದು ಈತ್ ಮಲ್ಲ ಕೆಂಬುಡೆದ ಒಂದೆ ಒಂದು ಅರ್ಧ ಭಾಗ ತುಲಿ ಇನ್ನು ಪೂರ ಚೋಳಿಗೆತ್ತ ನೋಡು ಲಾಯ್ಕ್ ಪೆರೆಸೋಡು ಪೆರೆಸ್ನುಂಡತ್ತೆ ಐಟ್ ಲಾಯ್ಕ್ ಪೆರೆಸೋಡು ತುಳಿ ಸೂಪರ್ ಅಪ್ನು ಕೆಂಬುಡೆ ತಿನ್ನ ಕ್ಲಿಂಚರು ಸ್ವೀಟ್ ಮಲ್ಪಲಿ ತುಳಿ ಎತ್ತು ಶೂಕುಂಡೆ ಕೆಂಬುಡೆ ಮಸ್ತ್ ಬುಳೆ ತಿಕ್ಕನ ಲಾಯ್ಕ್ ಒಂತೆ ಬುಳೆಯರ ಎತ್ತುಂಡು ಪೆರಸು ರೆಡಿ ಮಲ್ತಂದೆ ತುಳಿಂಚ ನೆಕ್ ಪಪ್ಪಾಯಿಲ ಪೆರಸದ ಬಾಡೋಲಿ ಪಪ್ಪಾಯಿಲ ಒಂತೆ ಬುಳಿದಿಪ್ಪುಡು ಕಲರ್ ಚೇಂಜ್ ಆದಿಪ್ಪುನತೆ ಅಪ್ಪ ಇಂಚ ಪೆರಸದ ಕೆಂಬುಡೆಲ್ಲ ಅವಳು ಮಿಕ್ಸ್ ಮಲ್ತನೆಲ್ಲ ಹಾಪುಂಡು ಇಂಕ ತಿಕ್ಕಿಜ್ಜಿ ಸರಿ ಇದು ಶೋಕ್ ಪೆರಸೋಡು ನೆಕ್ ಮುಜೇ ಬಗೆ ಬೋಡೈನಿ ಕೆಂಬುಡೆ ಒಂಜಿ ರಡ್ಡು ಕಪ್ ಉಂಡು ಚಿನ್ನ ಕಪ್ಪು ರಡ್ಡು ಕಪ್ ಉಂಡು ಬೆಲ್ಲ ಕೆಂಬುಡೆ ಕಡಲೆ ಹಿಟ್ಟು ಸಾರಿ ಗೋಧಿ ಹಿಟ್ಟು ಬೋಡು ಬೊಕ್ಕ ದಾಲೆಜ್ಜಿ ಒಡೆತ ಶೇಪ್ ಮಲ್ತು ಬಿಡಿ ಆ ಶೇಪ್ ಪೋಡ್ನಿಕ್ಲಿ ಆ ಶೇಪ್ ಮಲ್ತು ಬಿಡಿ ಅನ್ನಾಂಡು ತುಲೆ ಕೆಂಬುಡೆಡು ಎಂಚ ತಿಂಡಿ ಮಲ್ಪೊಲಿಂದ ನಿಕ್ಲಿಗೆ ನಿಂತ ರೆಸಿಪಿ ನಿಂಗೆ ಲೈಕ್ ಕೊರ್ಲಿ ಇದು ಹೋಗ್ತಾನೆ ವೀಡಿಯೋ ಪಣ್ಣಂಗೆ ಲೈಕ್ ಕೊರ್ಲಿ ಎಲ್ಲ ಟ್ರೈ ಮಲ್ತಿ ಪರಿಚಯ ಪಂಡು ಯಾನು ಹೊಸ ಹೊಸ ರೆಸಿಪಿ ಪೂರ ಟ್ರೈ ಮಲ್ತೊಂದು ಇಲ್ಲ ತಿಂಡಿ ಮಲ್ತೊಂದು ಇಪ್ಪೆ ಬೊಕ್ಕ ಇಷ್ಟಾಂಡ ನಿಕ್ಲೆಗ್ ವೀಡಿಯೋ ಮಲ್ತ್ ಪಾಡ್ನು ಒಂಜಿ ಕಡಾಯಿ ತಂದೆ ಬಣಲೆ ಮುಂಚೆನೆ ಮುಳ್ಳು ಬೆಲ್ಲ ತೆತ್ತಂದೆ ಐತು ಬೆಲ್ಲ ಒಂಜಿ ಕಪ್ಪು ಉಂಟು ಬೆಲ್ಲ ತೇನ ಬೋಡು ಪೂರ ಪನ್ಪೇನೆ ಫಸ್ಟ್ ಗ್ಯಾಸ್ ಪುತ್ತಾಗ ನನ್ನ ಹಸ್ಬೆಂಡ್ ಮೊಬೈಲ್ ವೀಡಿಯೋ ಶೂಟ್ ಮಾಡ್ತದಲ್ಲೇ ನನ್ನ ಮೊಬೈಲ್ ಎಡಿಟ್ ಮಾಡ್ತದಿಲ್ಲ ರೀ ಹಸ್ಬೆಂಡ್ ಇನ್ನು ರಜೆ ಕೆಲಸ ಇಜ್ಜ ಪಂಚ ಎಡಿಟ್ ಮಾಡ್ತಾರೆ ಕೊಡ್ತೆ ಒಂಜಿ ಕಪ್ಪು ಬೆಲ್ಲ ಪಾಡಗ ಮಕ್ಕಳಿಗೆ ಏತು ರುಚಿಗೆ ಕೂಡ ಆತು ಒಂತೆ ನೀರು ಪಾಡಿಯೇ ಬೆಲ್ಲನ ಫಸ್ಟ್ ಕಲಡೋಣ ಕೆಂಬುಡೆ ಪೂರ ಪೆರೆಸದು ರೆಡಿ ಮಲ್ತಿತ್ತೆ ಆ ಪೆರೆಸು ನಾವು ತಿಕ್ಕೊಂಡತಿ ಐಟ್ ಪೆರೆಸದು ರೆಡಿ ಮಲ್ತಿತ್ತೆ ಸ್ವೀಟ್ ಒಂಜಿ ಮಲ್ಪುಗ ಅಂದಿನಿ 4 ಗಂಟೆ ಚಾಕ ತಿಂಡಿ ಮಸ್ತ್ ಮಲ್ತೇನೆ ಸ್ವೀಟ್ ಸರಿ ಕಲಡ್ಡಾಡು ದಾದ ಬಾಬಿ ಚಪ್ಪ ನೀರು ಕೊಡ್ಸಿ ಚಪ್ಪ ನೀರು ಬರಲಿ ಜೋಕ್ಲು ಅದೇ ಪೋಲಿ ಬಾಟ್ಲಿ ಉಂಡತ್ತಲ್ಲ ಸೋಪಾಡು ಪೋಲೆ
leppleya poli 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 papa ini korperigal tindi korperigi poli poli ಫುಲ್ಲು ಕಲರ್ ದೊಡ್ಡನೆಟ್ಟು ಚೂರು ಲೋರಿಯರಲ್ಲಿ ಎಗ್ ಬೊಕ್ಕ ಅಮ್ಮ ಕೆಮ್ಮಡೆ ತುರಿದ್ದೀತತೆ ಏನು ಪಾನ್ ಮಿಕ್ಸ್ ಮಲ್ತನಾಂಡು ಮಗ ಗೋದಿಟ್ಟು ಆತಿ ರೆಡೇ ಬಗ್ಗೆ ಮುಜೆ ಬಗ್ಗೆ ಅದಲ್ಲ ಬಂಗ ಎಂಚಿ ಪಾರ್ಟಿಗೆ ಬರ್ ಮಲ್ಪಲಿ ಸ್ವೀಟ್ ಆತು ಸೂಪರ್ ಟೇಸ್ಟಿ ಆಗಿರ್ತದೆ ರುಚಿ ರುಚಿಯಾಗಿ ಹೊರ ಟ್ರೈ ಮಾಡ್ತಾರಲ್ಲ ಬೊಕ್ಕಲ ಟ್ರೈ ಮಾಡ್ತಾರೆ ಇಪ್ಪತ್ತಲ್ಲಿ ಸರಿ ಕಲಡ್ಡು ಸರಿ ಕಲಡ್ಡು ಒಂದು 2 ಕಪ್ ದತ್ತು ಮಿಕ್ಸ್ ಮಾಡ್ತಿತ್ತು ನಮ್ಮ ಏ ತೊಜಪ್ಪ ಮುಟ್ಟ ತುಳಿ ಪಾಡ್ಗೈ ನೈಕ್ ನೆಟ್ಟು ಒಂದು ಸ್ವಲ್ಪ ಬೆಯ್ಯರುಂಡು ಮಿಕ್ಸ್ ಮಾಡ್ತಂಗ ಹಾಡು ಗಂಟಿ ಜನ ಪುಲಿ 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 ತಿಂಡಿ ಮಲ್ಪಗ ತಿಂಡಿ ತಿಂಡಿ నాకు పప్పాయ ಹಾಡು ಮಲ್ಪೊಲಿ ಪಂಡ ಮಸ್ತ್ ಪಂದರ ಬಲ್ಲಿ ಅಂತೆ ಬೊಲಕ್ಕರಾಯಿನವ ಅವಳು ಪೆಂಗ್ಳಕಾಯಿ ಪೆಂಗ್ಳಕಾಯಿ ಸ್ವಾಯಿ ಗಂಡಾರೆ ಪನ್ಪಿರಿ ಪಪ್ಪಾಯಿಲ ಪನ್ಪಿರಿ ಕುದಾರು ಗಂಡಾರೆ ಪಪ್ಪಾಯಿ ಏ ಅಪ್ಪನ ಕುಪ್ಪಿ ನೀರಿಜ್ಜ ಮತ್ತೆ ಬೇಯಡು ಅದಕ್ಕೆ ಗೋದಿಟ್ಟು ಮಿಕ್ಸ್ ಮಂತುಂಡು ನಮಕ್ ಹೂ ಶೇಪ್ ಕೂಡ ಹೂ ಶೇಪ್ ಮಂತುಂಡು ಕೆನ್ನೆ ಕೈ ಪರಂಡು ಕೆಂಬುಡೆದು ಸ್ವೀಟ್ ಆ ಶೇಪ್ಲ ಬಿಡೋಳು ನಿಕ್ಲಿ ಆ ಶೇಪ್ ಇಷ್ಟನ ಆ ಶೇಪ್ ನೆಟ್ಟಂತ ಬೇಯ್ತಾಯಿಂದಕ್ಕ ನಿಮ್ಗೆ ಆಫ್ ಮಂತ್ ತೆಕ್ಕಲ ಪಾಡಲಿ ಕಡ್ಲಿ ಗೋದಿಟ್ಟು ಕಡ್ಲೆಟ್ಟಿಂದೆ ಬೇರೆ ಗೋದಿಟ್ಟು ಇದು ಚುಮ್ಮುಗಳು ಬಂದು ಮಂತನಗ ಗೋದಿಟ್ಟು ಮಿಕ್ಸ್ ಮಂತನಗ ಉಪ್ಪು ಬಾಡ್ಗ ರುಚಿಗೆ ತಕ್ಕತ್ತು ಗೋದಿಟ್ಟು ಪಾಡಿಂದ ಮಿಕ್ಸ್ ಮಾಡ್ತಂಗ ನಿಕ್ಲಿ ತೂದು ಮಿಕ್ಸ್ ಮಾಡ್ಕೊಂಡು ಹಾಕೊಂಡು ಎನ್ನಾಲತ್ತೆ ನಿಕ್ಲಿ ಗೊತ್ತಾಗ್ತದ ಗೋದಿಟ್ಟು ಕಡ್ಲೆಟ್ಟು ಹಾಪುಜಿ ಮೈದೆಟ್ಟು ಹಾಪುಜಿ ಗೋದಿಟ್ಟೆ ಅವಳು ಸರಿಯವರೆ ಮಿಕ್ಸ್ ಮಾಡ್ತವನ್ಗ ಈಗ ಏತು ಬೋರ್ಡ್ ತೂತು ಏನು 2 ಕಪ್ ಅಂದಾಜಿ ಕೊಡೋದಿಲ್ಲ ನಿಕ್ಲಿಗೆ ಮಿಕ್ಸ್ ಮಾಡ್ತವನ್ಗ ಮತ್ತೆ ಬೆಚ್ಚುಂಡ ತಂಚದೇನು ಕೌಂಟುಡಿ ಮಿಕ್ಸ್ ಮಾಡ್ತಾನೆ ಆತು ಜಿ ಆತು ಜಾತಿ ಬೆಚ್ಚುಂಡಂತೆ നമുക്ക് ഇവിടെ ഷേപ്പ് ബോർഡ് ഉണ്ട് ഇവിടുത്തെ ഷേപ്പ് ഇട്ട്
ಪಡೋಡು ಏತ್ ಬೋಡ ಹಾಕಿ ತೂದು ಅಂಚು ಕಪ್ಪು ಜಾತಿ ಆಯ್ಜಿಂಕ್ ಸ್ವಲ್ಪ ಕುಡಂತ ಮಾಡೋದಿಲ್ಲ ನನ್ನ ಮಗನ ಉಪದ್ರವ ಉಂಟು ತಿಂಟ್ಕೋರು ಉಂಟು ಚಪಾತಿ ಎಂಚು ಮಿಕ್ಸ್ ಮಾಡ್ತಾರೆ ಮಸೆ ಎಂಚು ಮಿಕ್ಸ್ ಮಾಡ್ತಾರೆ ಫಸ್ಟಿಗೆ ಬಿಚ್ಚಿ ಬಿಚ್ಚಿ ಉಣ್ಣತಿ ಮಿಕ್ಸ್ ಮಾಡ್ತಾರೆ ಕೈ ಬಿಚ್ಚಪ್ಪ ಮಿಕ್ಸ್ ಮಾಡ್ತಾರೆ ಸರಿ ಚಪಾತಿ ಎಂಚು ಮಿಕ್ಸ್ ಮಾಡ್ತಾರೆ ಮಂಚ ಸೇಮ್ ಗೊತ್ತಾಜಿಂದ ಕಮ್ಮಿಟ್ಟಿಗೆ ಕೇಳನೆ ಹೊಸ ಹೊಸ ರೆಸಿಪಿ ಕೊಡೋ ಒಂದಲ್ಲಿತ್ತೆ ಟ್ರೈ ಮಾಡ್ತದೆ ಇಲ್ಲಾಡೆ ಇಂಚನಿ ಸುಲಭ ಸುಲಭದ ರೆಸಿಪಿ ಕೊಡೋಣ ಕಮೆಂಟ್ ತಿರುಪದೆ ಇನ್ನು ಕಮೆಂಟ್ ತಿರುಪಲೆ ಪಂಡ ಏರ ತಿರುಪೂಜೆ ಬೀಜಿರಿಪ್ಪು ಕಿಟಕಿಯಲ್ಲಿ ಕಾನ್ಸರ್ ಪೂಜೆ ಇರುತ್ತಾ ಇಂಚ ಮತ್ತು ಆ ಶೇಪ್ಲು ಬಿಡೋಲಿ ಯಾಯ್ಚಿಂದ ಕೊಡುವಂತೆ ಪಾಡೆ ಸರಿ ಇಂಚಿನ ಚಪಾತಿ ಎಂಚ ಕಲಪ್ಪು ಕೈ ಕಂಟು ಇತ್ತು ಎಣ್ಣೆ ಪತ್ತದು ತಿಂಡಿ ಬಿಡಿಯಾರ ನಾನು ಕೆಂಬುಡಿ ಇಷ್ಟ ಇದ್ದ ಇಂಚು ಬರೋ ಮಾಡ್ತೀನಿ ನೋಡಿ ಒಂಜಿ ರೆಡ್ಡರ ಕಪ್ಪು ಪೂಂಡು ನೆಕ್ ಪಾಡ್ದು ಇಟ್ಟು ಕಲತಿಯೆ ಕೈ ವಾಶ್ ಮತ್ತು ಬತ್ತದ ಎಣ್ಣೆ ಬೆಚ್ಚಾರ ದಿಕ್ಕ ಎಣ್ಣೆ ದಿಯಂದೆ ಅವು ಕೈ ಕಂಟು ನೆಕ್ ಎಣ್ಣೆ ಬೆಚ್ಚಾರಲ್ಲ ದಿಯೆ ಅಂತಿಕ ಬಟ್ಟಲು ಒಡೆತ ಶೇಪ್ ಮಾಡ್ಕೊಡಕ್ಕೆ ಮಾಡ್ತಿದ್ಲಿ ಕೆಂಬುಡಿದ ಒಡೆ ಈಗ ಓ ಶೇಪ್ ಮಾಡ್ತಾರೆ ನನಗೆ ಕೈ ಕೊಂತ ಎಣ್ಣೆ ಅಪ್ಲೈ ಮಾಡ್ತಾನೆ ನಾನು ಕೈ ಅಂಟು ನಾಯ್ತು ಎಣ್ಣೆ ಎಲ್ಲ ಕಾಯೊಂದು ಇದತ್ತೊಂದು ರೌಂಡ್ ಮಲ್ಪಿ ಇಂಚೆಲ್ಲ ಮಲ್ತು ಬಿಡೋಲಿ ಇಲ್ಲಿ ಒಡೆ ಬೋಡಂಡ ಕೆಂಬುಡಿದ ಒಡೆ ನಾಕೆಲ್ಲ ಗೆಸ್ಟ್ ನಾಲ್ಕು ಬಂದಾಗ ಒಂಜಿ ಹೊಸ ರೆಸಿಪಿ ಬೋಡಂಡ ಟ್ರೈ ಮಾಡ್ಕೊಳ್ಳಿ ಭಾರಿ ಶೋಕಾಪ್ ಮಾತ್ರ ಚಲೋ ಬಂಡು ನೆಂಕ್ಲ ಈಸಿ ಆವಡು ನೆಕ್ಲೆಲ್ಲಂತ ಈಸಿ ಆಡಂದೆ ಒಡೆ ಬೋಡಂಡ ಒಡೆತ ಶೇಪೇ ಮಲ್ಪಡಕ್ಕೆ ನಮ್ಮ ಸುಕ್ಕ ಪಲ್ಯ ಸೂಪರ್ ಆಯ್ತು ಸಾಂಬಾರು ಕೆಲವೊಂದು ಕೆಂಬುಡಿ ಪಂಡ ಇಷ್ಟಿತ್ತು ಇಂಚ ಶೇಪ್ ಅವಳು ಪೂರ ರೆಡಿ ಮಾಡ್ತೀವಂದ್ರೆ ಇಂಕೆ ಹೆಲ್ಪ್ಗೆ ಏರ್ಲಿಜ್ಜೆ ಅನ್ಸದೆ ನಾನು ದುಂಬೆ ರೆಡಿ ಮಾಡ್ತೀವಣ್ಣು ಎಣ್ಣೆ ಅಂತ ಕೈ ಕೂಜಿದು ರೆಡಿ ಮಾಡ್ತೀವಣ್ಣ ಮಸ್ತ್ ಈಸಿ ಆಗ್ಬೋದು ಬಣ್ಣದು ಸರಿ ಇವರ ತೊಜಕ ನಿಕ್ಲೆ ಗೊತ್ತಾಡ್ಕೊಂಡದು
ಮೈದಾಡ ಹಾಪುಜಿ ಕಡ್ಲೆಟ್ಟೆಡ್ ಹಾಪುಜಿ ಗೋಧಿಟ್ಟೆ ಅವಡು ನೆನಪಿಪ್ಪಡು ಇಂಚ ಸೇಪ್ ನಡುಟ ತೂತ್ ಮಲ್ಪೊಡು ಅವು ಬೇಗ ಕಾಯಿತತೆ ಒಡೆ ಆಯ್ತಾ ಕಾಯ್ಬಿಡು ಬೇಗ ಕೂಡ ಎಣ್ಣೆ ಅಪ್ಲೈ ಮಾಡ್ತೀನಿ ಬೀಟ ಮಾಡ್ಕೊಂಡು ನಾಯಿ ಗೊಂಜು ಗೊತ್ತೇ ಹಾಕೋಣಂತೆ ಪೂರ ತಿನ್ನಲ್ಲ ಎಲ್ಲ ಮಗೆ ಬತ್ತು 2 ಸತಿ ತೂದು ಬತ್ತದ ಆಂಡು ತಿಂಡಿ ಆಂಡ ರೆಡಿ ಆಂಡಂಡು ತಿಂಡಿ ಆಂಡ ಅಂಗಡಿ ತಿಂಡಿ ಕೊರ್ಪುಜಿ ಕೊರಲ್ಲ ಬಲ್ಲಿ ವನಸ್ ಮಲ್ಪುಜಿ ಆಯ್ತು ಚೋಕು ಜಾಸ್ತಿ ಎಣ್ಣೆ ಕಾಯಿಂಡು ಮುಕ್ಕ ಎಣ್ಣೆಗೆ ಎಣ್ಣೆ ಬುಣ್ಣಾಗ ಜಾಗ್ರತೆ ಬಿಟ್ಟೋಡು ಹಾಕೊಂಡು ರೆಡ್ ವಡೆ ಬುಡಿ ಯೂಜಿನ ವಡೆ 5 ವಡೆ 6 ವಡೆ ಕಾಯಡು ಎಣ್ಣೆ ಸರಿ ಕಾಯಿಂದಕ್ಕ ತಿಂಡಿ ಏಪಗಳು ಬೋಡು ಎಣ್ಣೆ ಕಾಯ್ದಿಲ್ಲ ದಪ್ಪ ಕಾಯ್ಜಿ ಏಳು ಪೂರ ಟ್ರೈ ಮಾಡಿದೆ ದುಂಗು ವಡೆ ಕೆಮ್ಮುಗಡೆ ಕಮೆಂಟ್ ತಿರುಪಲ್ಲಿ ಲೈಕ್ ಕೊರಲಿ ಅಂಚನೆ ಹೊಸ ರೆಸಿಪಿ ಪಾಡೊಂದಿಲ್ಲ ಇಂಚನಿ ಟ್ರೈ ಮಲ್ತು ಓದಿಪ್ಲಿ ಕ್ಯಾರೆಟ್ಗೆಲ್ಲ ಇಂಚನಿ ಟ್ರೈ ಮಾಡ್ತಂಡ पूरा ఎండకట్ట చెప్ప వేయించబడుతున్నా అందుకే ಕೆಮ್ಮುಡಿದ ಒಡೆ ರೆಡಿ ಅಂತಲಿ ಎಲ್ಲ ನಾಗರ ಪಂಚಮಿ ಮಲ್ಪಲಿ ಅಂದ್ರೆ ಸ್ವೀಟ್ ಅತೆಂದು ಒಂದೊಂದು ಜನ ಹೊಸ ರೆಸಿಪಿ ಮಾತೆರಿಗ್ಲೆ ಶೇರ್ ಮಲ್ಪಲಿ ಹೆಚ್ಚು ಅಡ ಒಂದು ಬಾರೆಲ್ಲ ಆಯ್ಕಾಪುಂಡು ಬಂಡ ಕೆಮ್ಮುಡೆ ತಿನ್ನಂದು ನಾಕ್ಲು ಫ್ರೆಂಚ್ ಮಲ್ತಾರಲ್ಲ ತಲನೆಕ್ ಐಟಮ್ ದಾಲ ಬೋಡು ಇಜ್ಜಿ ಮೂಜಿ ಬಗ್ಗಿತ್ತುಂಡು ಅವು ಜಾಸ್ತಿ ಐಟಮ್ ಇಜ್ಜಿನೆಕ್ ಪಾಡ್ರ ತಲೆ ಇಷ್ಟ ಲೈಕ್ ಮಲ್ಪಲಿ ಅಂಚನೆ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ